गाइस वेलकम बैक टू मೈ ಯೂಟ್ಯೂಬ್ ಚಾನಲ್ ಬೊಕ ಮಾತೆನ್ ಚಲರು ಶಳ್ಳರ ಎಲ್ಲಂತ ವರಲಕ್ಷ್ಮಿ ಪೂಜೆ ತಂಚದ ಪೂರ ಇನಿ ಫುಲ್ ಇಲ್ಲಂಜೇರ ಕ್ಲೀನ್ ಮಂತಿಕ ಅಂತ ಪರ್ಬದಪ್ಪ ಕ್ಲೀನ್ ಮನ್ಪೆರ ಬಲ್ಲೆ ಅನ್ಪೆರ ಐಕೋಸ್ಕರ ದುಮ್ಮಡನಿ ಮಂತಿದ್ದ ಪೂರ ಒಂಥರ ಬಲೆ ಬರದಿತ್ತಿದ್ದೆ ಅಂಚದೆ
ಮಲೆಪುರ ಬತ್ ಇಷ್ಟು ಪೂರ ಅಲ್ಪ ಪೂರ ಬಲೆದಿತ್ತದಾನ ಕ್ಲೀನಿಂಗ್ ಪೂರ ಅಣ್ಣ ನಾಡು ತೋರಿಸ್ತಾರೆ ಅವು ಚಿಣ್ಣು ಮನ್ಪು ಅಲ್ಪ ಪೂರ ಮಂತಾನೆ ಫುಲ್ಗ ದೀಪ ದೀರಣ್ಣ ಅದು ಬೇಗ ಬೇಗ ಬೇಳೆ ಮಂದೆ ದೇವರ ಪುರ ದೀಪ ದೀದಾಂಡೆ ಚೂರಷ್ಟು ಮನ್ಪುಗ ಹಬ್ಬಗಳ ಬೆಲೆ ಉಂಟು ಅಡಿಗೆ ಅದ ಖಂಡಿತ ಒಂಜಿ ಕಜ್ಜಿ ಮನ್ಪು ಅಂತೆ ಪಲ್ಯ ಮನ್ಪುಗ ಉಂಟು ಮಸ್ತಿ ನಾನು ಕ್ಯಾಬೇಜ್ ಪಲ್ಯ ಮನ್ಪು ಅಂತೆ ಅಪ್ಪ ತುಳ ಮೀನೇ ಆಡೆ ಅಂತ ಕ್ಯಾಬೇಜ್ ಪಲ್ಯ ಮನ್ಪು ಕಜ್ಜಿ ಪುರ ಸಲ ಅಮ್ಮ ಮಾಡ್ತಾರೆ ಪಲ್ಯ ಮಂತು ಬುಟ್ಕೊಂಡಿತ್ತೆ ಅಂಚನೆ ಇನ್ನೊಂಚೂರು ಬರ್ಸೋದ ಲಕ್ಷಣ ಉಂಟು ಕೋಟಿ ಜನ ಕೋಟಿ ಫುಲ್ಲು ದೊಂಬು ಇತ್ತೆಂದು ಆ್ಯಡ್ ದೊಂಬು ಬರ್ಸೋ ಇಂತೂ ಆ್ಯಡ್ ಅವ್ನು ಈ ವೆದರ್ಗೆ ಒಂಥರ ಹುಷಾರು ಜನ ಹಾಕೊಂಡು ಜಾಸ್ತಿ ಮಿಲನ ತ್ವರ ಅದಿತ್ತುಂಡು ಜ್ವರ ಪುರ ಅದು ಅಂಚನೆ ಟ್ಯಾಬ್ಲೆಟ್ ಕಜ್ಜಿ ಮಾಡ್ಬೇಕು ಬೇಗ 12 ಗಂಟೆ ಒಂದು ಬರ್ತೇನೆ ಬೇಗ ಪಲ್ಯ ಮಾಡ್ಬಿಡ್ಬೇಕು ಮನಸ್ಸು ಬೇಗ ಕತ್ತಿ ಬುಡ್ಚಿ ಬೇತೆ ಬಿಸಾಗೊತ್ತೆ ಉಂಡು ಪೊಸತ್ತು ಅವೆನ್ನೆದು ತನ್ಗ ಈಗ ಪೊಡಿ ಹಬ್ಬನ ಕೈ ಕಟ್ಟದು ಪೋಪು ನೀನು ಜಾಸ್ತಿ ಬೆಲೆ ಕೈ ಅದೆಲ್ಲ ತಗೊಂಡೆ ಉಪ್ಪು ನಾವು ದೆಪ್ಪೆರ ಪೋದಿಚ್ಚೆ ಚಿತ್ತೆ ಅಂಡಲೊಂಜಿ ತೂಕ ಸಣ್ಣ ಮೂರೊಡತ ಈಗೋಸ್ಕರ ತನ್ಗ ಹೊಸ ಕತ್ತಿ ತೊಂಡೆ ಮುಂದು ಅಮ್ಮ ಮೂರನಿ ಆನ್ಲೈನ್ ಆರ್ಡ್ರ್ ಬಂದಿನಿ ಏತಿಕ್ಕೋದನ್ನು 3 ಜನಾಲದನ ಒಂದು ಬಿಸಕತ್ತೆ ಬುಕ್ಕ ಒಂಜಿ ಕಟ್ಟಿಂಗ್ ಬೋರ್ಡ್ ತಿಕ್ಕದ ನಾವು ಯೂಸ್ ಮಾಡ್ಪಾವ ಮಾತ್ರ ಇಲ್ಲೇ ಬೈತೇನೆ ಒಂಚೂರು ಮಲ್ಲ ಬೋರ್ಡ್ ಇತ್ತೇನೆ ನೆಕ್ಸ್ಟ್ ಆರ್ಡ್ರ್ ಮಲ್ಲ ಕಾರಣ ಎಡ್ಡಾಪ್ನೈಟ್ ಅಂಥದ್ದು ಈಗ ಒಂದು ಯೂಸ್ ಮಂದಿ ಚಂದ ಪಣ್ಣ ಮಾತ್ರ ಇಂಕನತ್ತು ಮೆಗ್ಗಿನಾಗಲು ಕಟ್ಟು ಬಂದು ಜಾಗ ಕೈ ಬುಡ್ತು ನಪ್ಪು ಹೌದಾ आणि काय मिंच पाडते ಹಂಗೆ ಮಿಂಚು ಪಾಡೋದಿಲ್ಲ ಇನ್ನು ಕ್ಯಾಬೇಜಿಗೆ ಎದೀತೆ ನಾನು ಅವಾಡು 2 ಗಂಟೆ ಒಂದು ಬರ್ತಿದ್ದೆ 1 ಗಂಟೆ ಆಯ್ತು 12 ಒಂದು ಬರ್ತಿದ್ದೆ ಚೆನ್ನಾಗಿ ಹಾಕ್ಬಿಡು ಬೇಗ ಕ್ಯಾಬೇಜ್ ಪಲ್ಯ ಬೇಗ ರೆಡಿ ಹಾಕಿ ತಾರವಾಡ್ನೆ ಒಂತೆ ಚೂರು ನೀರುಂಡು ಹಾಜ ಆಂಡ್ ಬೇಲೆಪುರ ಮಂತ್ ಆಂಡ್ ಅಂಚನೆ ನಾನು ಮನಸ್ಸು ಮಂತ್ ಚೂರು ರೆಸ್ಟ್ ಮಾಡ್ಕೊಂಡು ಅಂಚನೆ ಲಾಗನ್ ಬಂದು ಕ್ಲಿಕ್ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಬಾಯ್.